ಹಾಯ್ ಮಾತೆರೆಗ್ಲಾ ಇನಿ ಅನ್ನಿಗಲ್ನಟ್ ಒಂಜಿ ರೆಸಿಪಿ ಶೇರ್ ಮಲ್ಪರೆ ಉಲ್ಲೆ. ನಿಕ್ಲೆಗ್ ಒಂದು ಮಸ್ತ್ ಇಷ್ಟ ಆದಿಪ್ಪುಂದು ಪಂದೇನು ಯಾನ್. ರೆಸಿಪಿ ಮಸ್ತ್ ಕಿನ್ಯ ರೆಸಿಪಿ ಆಂಡ ನೆತ್ತ ಟೇಸ್ಟ್ ಮಸ್ತ್ ಎಡ್ಡೆ ಆಪುಂಡು. ನಿಕುಲು ಉಂದೆನ್ ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ತೂಲೆ. ಅಂಚನೆ ಎನ್ನ channel first time ತೂಪರಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಟ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ. ಯಾನ್ ಇನಿ ಮಲ್ಪುನ ಒಂದು ಸಿಂಪಲ್ ರೆಸಿಪಿ. ಆಂಡ ನಿಕುಲು ಏಪಲ ಚಾಕು ಬಜಿಲ್ ಮುರೆತಿಪ್ಪುವರ್. ಬಜಿಲ್ ಮುರೆತಿನ ಎಚ್ಚಾಂಡ್ ತಿಂದು ಬೊಕ್ಕ ಕೆಲವರಿಗೆ ಇಷ್ಟ ಆಪುಜವು. ಅಂಚ ಇತ್ತ್ಂಡ ಉಂದೊಂಜಿ ರೆಸಿಪಿನಿ ಖಂಡಿತ ಟ್ರೈ ಮಲ್ಪಲೆ. ಒಂಜೊಂಜಿ ಸರ್ತಿ ನಮ ಪೂರ ಪಂಚಕಜ್ಜಾಯ ಪೂರ ಮಲ್ಪುವ. ಅದಗಲ ಅಂಚನೆ ಮಸ್ತ್ ಆದಿತ್ತ್ಂಡ ತಿಂದು ಬೊಕ್ಕ ಒರಿದಿಪ್ಪುಂಡು. ಅದಗ ಅವೆನ್ ಏನ ಮಲ್ಪುನು ಪಂದ್ ಎನ್ನಿಗಲೊಟ್ಟು ಶೇರ್ ಮಲ್ಪೆ. ವಿಡಿಯೋ ಕಂಟಿನ್ಯೂ ತೂಲೆ. ಒಂಜಿ ಗ್ಲಾಸ್ ದಾತ್ ಬೊಳಂತರಿಗೆ ತೊಂದೆನು ಒವು ಗ್ಲಾಸ್ ಪಂದ್ ತೋಜಾವ ನಿಕಲೆಗ್. ಬೊಕ ಎಣ್ಣೆಕ್ಕಿತ್ತೆ ನೀರು ಮೈತುದು ಅರ್ಕಂಜಿ ಪೂರ ಗೆತ್ತುದು ಉಂದೆನ್ ಅರಿನ್ ನನೆವರೆ ಬುಡ್ಪೆನ್. ಅರಿ ಲಾಯ್ಕಡ್ ತೂಲೆ ಬೊದುಲ್ದುಂಡು. ಅರಿ ಬೊದುಲ್ದು ಬೊಕ್ಕ ಉಂದೆನ್ ಮಿಕ್ಸಿ ಜಾರ್ ಪಾಡ್ ಗೆತೊನ್ವೆನು. ಇತ್ತೆ ಒವು ಕಪ್ಪುಡು ಅರಿ ಗೆತೊಂದೆತೆ ಅವೇ ಕಪ್ಪುಡು ಒಂಜಿ ಕಪ್ಪು ಬಜಿಲ್ ಗೆತೊಂದೆ. ಬಜಿಲ್ ಮುರಿದಿನ ಪಂಚಗಜ್ಜಾಯಿಗ್ ಇಂಚ ಮುರಿಪುನ ಮೊದಲೇ ಇಂಚ ಅಂಚ ಮುರಿದಿನ ಬಜಿಲ್ ಉಂದು. ನೆಕ್ಕ್ ಬೆಲ್ಲ ಪೂರ ಪಾಡ್ದು ಉಂಡು ಅಂತಂತೆ ಅವೆಲ್ಲ ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತೊನ್ವೆನು. ಇತ್ತೆ ಉಂದೆನ್ ಗ್ರೈಂಡ್ ಆತ್ನೆನ್ ತೂಲೆ ನಿಕುಲು. ನೆಕ್ ದಾಲ ಯಾನ್ ಮಂಜೊಲ್ ಪೂರ ದಾಲ ಪಾಡ್ದಿಜಿ ಅಂಚಾದ್ ಕಲರ್ ಬೈದಿಜಿ. ಖಾಲಿ ಬಜಿಲ್ ಬೊಕ್ಕ ಅರಿ ಕಡೆದಿನಿ ಪಂಚಗಜ್ಜಾಯಿ ಮಲ್ದಿನ ಬಜಿಲ್. ಉಂದೆನ್ ತೋಪುಗ್ ಪಾಡ್ವೆನ್. ಪಾಡ್ದು ಓವರ್ ನೈಟ್ ದೀಪೆ. Next day morning ಉಂದು ನಿಕಲೆಗ್ ತೋಜೊಂದುಲ್ಲೆ. ನೆಕ್ ಉಪ್ಪು ದಾಲ ಯಾನ್ ಪಾಡ್ದ್ ಇತ್ತುಜಿ. ತೂಲೆ ಬಂದ ಎಂಚ ಆತುಂಡು ಪಂದ್. ಇತ್ತೆ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡೊಂದುಲ್ಲೆ ಯಾನ್. ಅದಗದಗಲ ಉಂದು ಮಲ್ಪರೆ ಆಪುಂಡು. ಉಂದು ಯಾನ್ ಉಪ್ಪು ಪಾಡಂದಿನಿ ದಾಯೆ ಪಂಡ ಪುಳಿ ಪೂರ ಆಪಿನ ಬೊಡ್ಚಿ ಪಂದ್. ಬೆಲ್ಲಲ ದಾಲ ಆ್ಯಡ್ ಮಲ್ದಿಜಿ ಬೇತೆ ಎಕ್ಸ್ಟ್ರಾ. ಚೂರು ಏಲಕ್ಕಿ ಪೊಡಿ ಪಾಡೊಂದುಲ್ಲೆ ಯಾನ್ ನೆಕ್ಕ್. ಅಡ್ದ್ ಬೊಕ್ಕ ಎಡ್ಮೆ ಪೊದ್ದಿನ ಒಂಚೂರು ಕಪ್ಪು ಎಡ್ಮೆ. ಕಪ್ಪು ಎಡ್ಮೆ ಇಜ್ಜಿಡ ಬೊಲ್ದು ಎಡ್ಮೆಲ ಪಾಡೊನ್ಲೆ. ಎಡ್ಮೆ ಪಾಡ್ನೆಟ್ ಮಸ್ತ್ ಮಾತ್ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಆಪುಂಡು ಟೇಸ್ಟ್. ಇತ್ತೆ ಒಂಚೂರು ಮಂಜೊಲ್ಲ ಪಾಡುವೆ ಒಂಚೂರು ಕಲರ್ಫುಲ್ ಆದ್ ತೋಜಾಡು ಪಂದ್. ಇತ್ತೆ ನೆಕ್ಕ್ ಜೋನಿ ಬೆಲ್ಲ ಪಾಡೊಂದುಲ್ಲೆ. ನೆಕ್ಕ್ ನಾರ್ಮಲ್ ಬೆಲ್ಲಲ ನಿಗುಲು ಪೊಡಿ ಮಲ್ತುದು ಪಾಡೊಲಿ. ಯಾನ್ ಜೋನಿ ಬೆಲ್ಲ ನಿಗಲೆ ತೋಜದಿತ್ತತೆ ಯಾನ್ ಪ್ಯಾಕೆಟ್ ಒಂಜಿ ಚೂರು ಫ್ರಿಜ್ ದೀತೆ ಅಂಚ ಗಟ್ಟಿ ಆತುಂಡು. ರಡ್ಡ್ ಸ್ಪೂನ್ ದಾತ್ ಪಾಡೊಂದೆ. ಅವು ಯಾನ್ ಓಪನ್ ಮಲ್ದೆ ಪಂದ್ ಅವೆನ್ ಯೂಸ್ ಮಲ್ತೆ. ಆಂಡ ಐತ ಟೇಸ್ಟ್ ಮಾತ್ರ ಜೋನಿ ಬೆಲ್ಲ ಪಾಡುನ ಸೂಪರ್ ಟೇಸ್ಟ್ ಆತುಂಡು. ಉಂದು ಪೂರ ಮಿಕ್ಸ್ ಮಲ್ಪುಗ. ನಾರ್ಮಲ್ ಬೆಲ್ಲ ಉಂಡತೆ ಅವೆನ್ನ ಪಾಡೊಲಿ. ತೀಪೆ ತೂವೊನ್ಲೆ ಬಜಿಲ್ದ ತೀಪೆ ಬೊಕ ಅರಿ ಮಿಕ್ಸ್ ಮಲ್ತ್ನೆಕ್ ಆತ್ ತೀಪೆ ಇಜ್ಜಿ. ನೆಕ್ಸ್ಟ್ ಡೇ ಪಾಡೊಂದುಲ್ಲೆ ಬೊಕ ಪುಳಿ ಆರೆ ಬಲ್ಲಿ ಹಿಟ್ಟು ನಮನ ಪಂದ್. ಇಂಚ ಕನ್ಸಿಸ್ಟೆನ್ಸಿ ಬೋಡು. ಒರ ಖಂಡಿತ ಟ್ರೈ ಮಲ್ಪಲೆ ನಿಕುಲು. ಅಂಚ ಪೂರ ಒರಿಂಡ ಪೊದ್ದೊಲು ಇತ್ತುಂಡ ಅವುಲು ಆಪುಂಡು ಖಾಲಿ ಬಜಿಲ್ ಎತ್ತು. ಅಂಚದ ಅವೆಲ್ಲ ಪಾಡ್ದು ನಿಕುಲು ಗ್ರೈಂಡ್ ಮಲ್ತ್ ದೀವೊಲಿ. ತೆಲೆ ರೆಡಿ ಆತುಂಡು ಹಿಟ್ಟು. ಯಾನ್ ಒಂಚೂರು ಚೂರು ನೆಯ್ಯಿ ಪಾಡ್ದೆ ಪಂಡ ಅಂಚ ಪಂಚಗೈದೆ ಪಂಚಗಜ್ಜಾಯಿದ ಪಾಡ್ದಿನ ಬಜ್ಜಿಲೆನ್ನ ಟೇಸ್ಟ್ ಲಾಯ್ಕ್ ಪಂಚಗಜ್ಜಾಯಿ ಪಂಡ ನಿಕುಲು ಎನ್ನಿದಿಪ್ಪರ್ ಇತ್ತೆ ಆಟಿ ತಿಂಗೊಳು ಒಲ್ತು ಪಂಚಗಜ್ಜಾಯಿ ಪಂದ್. ಪಂಡ ಇಲ್ಲಡ್ ಪಂಚಗಜ್ಜಾಯಿದ ಲೆಕ್ಕನೆ ಯಾನ್ ಮುರೆದಿನಿ ಚಾಕ್ ಮುರೆಪುನ ಬಜಿಲ್. ಒಂಚೂರು ಒರಿದಿನೇನೆ ಯಾನ್ ನೆಕ್ ಪಾಡೊಂದುಲ್ಲೆ. ನೆಯ್ಯಿ ಪೂರ ಸರಿ ಬೆಚ್ಚ ಆತುಂಡು. ಇತ್ತೆ ನೆಕ್ಕ್ ಒಂತೊಂತೆನೆ ಬಂದ ಮೈತೊಂದುಲ್ಲೆ ಯಾನ್. ಮಸ್ತ್ ಸಾಫ್ಟ್ ಆದ್ಲ ಆಪುಂಡು. ಬೊಕ ಟೇಸ್ಟ್ ಮಾತ್ರ ಸೂಪರ್ ಆಪುಂಡು. ನಮ ಎಡ್ಮೆ ಪಾಡುವತಿ ಐಟ್ ಹಸ್ರ ಮಸ್ತ್ ಸೂಪರ್ ಆಪುಂಡು ಉಂದು. ಬೊಕ ಒಂಚೂರು ನೆಯ್ಟ್ ಇಜ್ಜಿಂಡ ಎಳ್ಳೆಣ್ಣೆಡ್ ಮಲ್ಪುಲೆ ನಿಕುಲು ಎಡ್ಮೆದ ಎಣ್ಣೆಡ್. ಅವು ರಡ್ಡೆಟ್ ಎಡ್ಡೆ ಟೇಸ್ಟ್ ಆಪುಂಡು ರಡ್ಡೆಟ್ಲ. ಅಪ್ಪದ ಬದಲು ಉಂದು ದೋಸೆಲ ಮಲ್ಪೊಲಿ. ಅಪ್ಪನೆ ಮಲ್ಪೊಡು ಪಂದ್ ಇಜ್ಜಿ. ಎಂಕೊಂಜಿ ಈಸಿ ಅಪ್ಪ ಮಲ್ಪುಗ ಅಂದ್ ಮನಸಾಂಡ ಅಂಚನೆ ಅಪ್ಪ ಮಲ್ತೊಂದುಲ್ಲೆ. ಅಪ್ಪದ ಬದಲು ಉಂದು ದೋಸೆ ಮಲ್ಪರೆಲ ಆಪುಂಡು ದೋಸೆದ ಕಾವಲಿಡ್. ಅಪ್ಪನೆ ಮಲ್ಪೊಡು ಪಂದ್ ಇಜ್ಜಿ ನಿಕುಲು ದೋಸೆಲ ಮಲ್ಪೊಲಿ. ಇಂಚನೆ ಸಾಫ್ಟ್ ಆದೇ ಆಪುಂಡು ರಡ್ಡಲ. ಪೂರೆಕ್ಲ ಮೈತೆ ಯಾನ್. ಇತ್ತೆ ಯಾನ್ ನೆಕ್ಕ್ ಬಾಯಿ ದೀವೊಡು ಒಂಚೂರು ಸೈಡ್ ಬುಡ್ದುಂಡು ಪಂದ್ ಅವೆನ್ ಗೆತ್ತೊಂದುಲ್ಲೆ. Medium slow gas ಡ್ ಉಂದೆನ್ ಕಾಯೋಡು ಅಪ್ಪನು. ಇತ್ತೆ ಬಾಯಿ ದೀಕ ನೆಕ್ಕ್. ತೂಲೆ ಅಪ್ಪ ಕಾಯ್ದುಂಡು. ಉಂದೆನ್ ಟರ್ನ್ ಮಲ್ತ್ ಪಾಡೊಡೆ. ಯಾನ್ ಪಂದಿತ್ತೆ ಎನ್ನ ಸೆಂಟರ್ದ ಒಂಚೂರು ಅಪ್ಪ ಏಪಲ ಕರೆಂಟ್ ಉಂಡು ಗ್ಯಾಸ್ಗ್ ನಡುಟು ಜಾಸ್ತಿ ಆದ್ ತೂ ಬರ್ಪುಂಡು ಅಂಚಾದ ಗೊತ್ತಿಜ್ಜಿ. ಏಪ ಕಾಯನಲ್ಲ ಜಾಸ್ತಿ ಅದೊಂದು ಮರ್ಪುಂಡು. ಬೊಕ ಯಾನ್ ಚೂರು ತವ ಬೆಚ್ಚ ಆವೊಡು ಪಂದ್ ಒಂತೆ ದುಂಬೆ ದೀದಿತ್ತೆ ಅಂಚಾದ ಗೊತ್ತಿಜ್ಜಿ. ಅಂಚಿ ಬೊಕ ದಾತ್ ಕರೆಂಟ್ ದಿಜ್ಜಿ. ಗ್ಯಾಸ್ದ ಫ್ಲೇಮ್ ದಸ್ರಾದ ಅಂಚಾತಿನಿ. ರಡ್ಡ್ ಸೈಡ್ಲ ಸರಿಟ್ ಕಾಯಡುಂದು. ರಡ್ಡ್ ಸೈಡ್ಲ ಸರಿಟ್ ಕಾಯ್ದುಂಡು ಗೆಪ್ಪು ಯಾನ್ ಉಂದೆನ್. ಅಂಚನೆ ಪೂರ ಅಪ್ಪಗೆ ತಿನ್ನುವೆ. ತೂಲೆ ಎಂಚಾತುಂಡು ತೂಲೆ. ಒಂಜಿ ಅಪ್ಪ ಫಸ್ಟ್ ದಾನೆ ಚೂರು ಕರೆಂಟ್ ದಿನಿ ಬೊಕದ ಪೂರ ಮಸ್ತ್ ಶೋಕ್ ಆತುಂಡು. ಟೇಸ್ಟ್ ಮಾತ್ರ ಸೂಪರ್ ಆಪುಂಡು. ನಿಗುಲ್ ಏಪಲ ನಿಗಲ್ಡ ಅಂಚೆನಲ ಒರಿ ದೀತುಂಡ ಇಂಚ ವರ ಖಂಡಿತ ಟ್ರೈ ಮಲ್ತುದು ತೂಲೆ. ಉಂದು ಎನ್ನ ಸಿಂಪಲ್ ರೆಸಿಪಿ ನಿಗಲ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ ಶೇರ್ಲ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.